सुजी आई लाइक करावा इनी दालेज जावा मोनेज जेना आई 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 ಎಲ್ಲ ಪೊಂಜವೆ ಕೃಷ್ಣ ಓ ಮೂರ್ತಿ ಈ ಜನ ಇರ್ ಬಲಿ ಪರ ಬಲ್ಲಿ ಅವೆ ಇಂಚಮನ್ ಪರ ಬಲ್ಲಿ ಅವೆ ಗಡದ ಮಗೆ ಬರ್ತೇರಿ ಆಮ್ ಬ್ಲೂ ಕೊರ್ಪರೆಗ್ ಓಕೆನಾ ಸ್ಟ್ಯಾಂಡರ್ಡ್ ಕೊಡ್ಕ ಮೋನೆ ಮಾರಿಯ ಯಾ ಮಾರಿಯ ಸುಜಿ ಮೋನೆ ಬರ್ಚಿ ನೀ ಒಂಜಿ ಚೂರ್ ಪಿದೆ ಇಲ್ಲ ಈಗೋಸ್ಕರ ಏ ಸುಜಿ ಅಲ್ಲಿ ಸೂಪರ್ ಚಾಟ್ ಉಂಡತ ಗೆಪ್ಪವ ಸೂಪರ್ ಚಾಟ್ ದೆಪ್ಪಿಯ ಮಾರ್ದ ಬರ್ತೀನಿ ಕಾಸಿಜ್ಜಾಂಡ ಐಕ್ ಮಾರ್ನಿ ಲೈಕ್ಲೆ ಓ ಕೃಷ್ಣಮೂರ್ತಿ ಈ ಆಂಜ ಉಂಡತ ಬೇತೆ ಲೈವ್ ಪೂಪುನು ಮಾರ ಎನ್ನ ಲೈವ್ ದಲಕ್ಕ ಬಿಲಿಪುನು ಇಂಚ ಮಂತರ ಬಲ್ಲಿತ್ತು ನವೀರ್ ಒವ್ವತ್ತು ಸೂಪರ್ ಚಾಟ್ ಉಂಡತ ದೆಪ್ಪು ಈಗ ಡಾಲರ್ ಹಾಪುನು ಮಾರ ಒಂಜಿ ಸೂಪರ್ ಚಾಟ್ ದೆಪ್ಪಿಯ ಲೈವ್ ಡ್ ದೆಪ್ಪು ಲೈವ್ ಡ್ ದೆಪ್ಪು ಆಯ್ದ ಇದು ಗೋಡೆ ಹಾಯ್ ಶೋಭಾ ಹಾಯ್ ಹೆಲೋ ಲೈವ್ಗೆ ಜಾಯ್ನ್ ಆಗಿ ಪ್ಲೀಸ್ ನಾಳೆಯಿಂದ ಮುಖ ತೋರಿಸ್ತೇನೆ ಆಯ್ತಾ ಓಲ್ಪೋಲರ್ ಸೋಬ ಕೋಡಂಡತ ಅರ್ಧಡ್ ಈ ಜನ ಬರ್ತೀನವ ದಾಲ ಇಜ್ಜಿ ಕಡಲ ಮಗೆ ಒಂಜಿ ಏಂಕ್ ಸೂಪರ್ ಚಾಟ್ ದೆಪ್ಲವ ಎಂಕ ಅಪ್ಪುಜಿ ಬೋಂಡ ಇರೆಗ್ ಸ್ಕ್ರೀನ್ ಶಾಟ್ ಸೆಂಡ್ ನೇ ಶೋಭಾ ಕೋಡೆ ಮೋರ್ ಏರ್ ಗೊತ್ತುಂಡ ನಮ್ಮ ಏರು ಮಾಮಿ ಮಾಮಿ ಲೆಪ್ಪೆ ಗೊತ್ತುಂಡ ಡಿ ಎಕ್ಸ್ ಆ 20 ರೂಪಾಯಿ ಸೆಂಡ್ ಮಲ್ದೆ ಎಂಕ್ ಆಯ್ ಬರತಿಕ್ಕ ಮೌನ ನೀನು ನಿನ್ನೆ ಬಂದಿಲ್ಲ ಇವತ್ತು ನೀನ್ ಫೈನ್ ಕಟ್ಲೇಬೇಕು ಕಟ್ಟಾಯ್ತಾ ಟ್ರೈ ಮಲ್ಪೆವ ಓಕೆ ಶೋಭಾ ಮೌನ ಹಾಯ್ ಆಪಜಿ ಆಪಜಿ ಆಪುಡು ಇಲ್ಲ ಎಂತ ಇಲ್ಲ ಯಾನ್ ನಲ್ಪದ ಮಲ್ತೀನಿ ಅಂದ ಮೆಸೇಜ್ ಬೈಜಿ ಸಾರಿ ಗೈಸ್ ಯಾರಿಗೆ ಸಹ ಬೇಜಾರು ಮಾಡಬೇಡಿ ಅಂತ ನಾನು ಆಫ್ ಅಂದ್ರೆ ಇದಿಲ್ಲ ಪೇಸ್ ಇಲ್ಲ ಶೋಭಾ ಟೀಚರ್ ಹಾಯ್ ಥ್ಯಾಂಕ್ ಯು ಸೋ ಮಚ್ ಕಡಲ ಮಗೆ ಮಾಡ್ತಿರ್ತಲ್ಲ ನೋದು ಶೋಭಾ 100 ರೂಪಾಯಿ ಕಡಲ ಮಗೆ ಮಾಡ್ತೀನಿ ಅವು ಎಂಚ ಮಾಡ್ತೀನಿ ಅವು ಒಯ್ಟು ಕೆಲವರೆಗೆ ಆ ಒಂದು ಇಜ್ಜಿಗೆ ಅವು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ 100 ರೂಪಾಯಿದ ಸೂಪರ್ ಚಾಟ್ ತೊಂದರಿ ಥ್ಯಾಂಕ್ ಯು ಮೂರ್ತಿ ಈರು ಕೂಡ ಬಲಿಪಾರ ಅಚ್ಚುಲ್ನ ಮೊಲ್ಲೆನಲ್ಲ ತಂಬಲೆ ಹೆಜ್ಜೂರು ಮೂರ್ತಿ ಅಚ್ಚುಲ್ಲ ಎಲ್ಲ ತಂಬಲೆ ಕಾಸು ಕಟ್ಟಾತು ಜಲ ಮುಲ್ ಕಡಲ ಮಂಗೆಲ್ಲ ಮಲ್ ತಿನ್ನದ ಲೈಕ್ ಕೊರ್ದಾಂಡು ಯಾನ್ ಜರ್ಮನಿ ಪೋಪೆ ಈರ್ ಇಂಚೆನವೆ ಈ ಹೆಂಗ್ ಗೊತ್ತುಂಡು ಇರಿಗೆ ಏರಿ ಎಡ್ಡ ಜನ ಪಾತ್ರ ತಿಕ್ವೇರ್ ಅಡೆ ಬಲಿಪೊರಿರ್ ಇರು ಒಂಜಿ ಗಲಿಗೆ ಉಂತು ಜರ್ನೇಟೆ ಇರೆಗೆಡ್ಡೆ ಆಪುಂಡು ಮುಲ್ಪ ಮಣ್ಣ ಎಂಕುಲು ಪಾತೆರ್ ಜತೆ ಈ ತಡೆ ಬಲ್ಪುನೆ ಶೋಭಾ ಈ ಜನ ಅಲ್ಪಾಕುಲುಲ್ಲೆರ ತಾವೆಕ್ ವಾನಮ್ಮನದ ಆಂಜ ಒಂದು ಗೊತ್ತಾಪುಜಿ ಈರಿಂಚ ಮನ್ಪರ ಬಲ್ಲಿ ಎಂಕಲೊಟ್ಟಿಗೆ ತೀತುದುಂಡತೆ ಪ್ರೈವೇಟ್ ಲಿಮಿಟೆಡ್ ಬರ್ಪುಡು ಸೆಂಡಾನಗ ಅವೆಂಚಯ್ಯ ಉಂತೆನ ಮೆಡಕೆನ್ವೆ ಅವು ಎಂಚ ಕಡಲ ಮಗ ಅಲೋ ಅವು ಎಂಚ ಅಂದು ಮಂತೀನಿ ವಾಸ್ಟೆಪ್ ಪೋಯಿ ನಾವು ಎಂಚ ಎಂಚ ಪೋದು ಅವು ನಿಕ್ ಬರೊಂದಿಜ್ಜ ಪ್ರೈವೇಟ್ ಲಿಮಿಟ್ ಅಂದ್ ಲೆತ್ತೊಂದು ಬರ್ಪರ್ಲಿ ಪೂರಲೆ ತಂಬಲೆ ಕೂಡ ನಲ್ಪ ಮಂತೆರ್ ಕೂಡ ನಲ್ಪ ಬತ್ತು ನವೆಂಚ
ಇತ್ತೆ ಒರ 100 ರೂಪಾಯಿ ಬರ್ತದೆ ಒರ ಅಲ್ಪ ಬರ್ತಂಡು ಶೋಭಾ ಇಲ್ಲ ದೆಪ್ಪು ತೂಲೆಗೆ ಆಪುಂಡ ಹೆಜ್ಜೆ ಪಡ್ಡದು ಆಯ್ಡಕ್ಕೆ ಏನಿಗೆ ಕಡಲ ಮಗಟ ಅವು ಎಂಚ ಮಂತೀನಿ ಒಯ್ಕ್ ಪೋದು ಮಂತೀನಿ ಅವು ನಿಕ್ಲೆ ಬರ್ಪುಂಡ ಅಂಚ ಸುಜಿ ಬ್ರೋ ಹಾಯ್ ಎನ್ನೆಟ್ ದಾಲ ಪ್ರಾಬ್ಲಮ್ ಇವು ಚೆಕ್ ಮಲ್ಪೆ ಓಕೆ ಓಕೆ ಐಕ್ ಲೈಕ್ ಕೊರು ಯಾನ್ ಕೊರ್ತೆ ಲೈಕ್ ನಲ್ಪದೇಕ್ ಲೈಕ್ ಕೊರ್ತೆ ಲೈಕ್ ಕೊರ್ರೆ ಕೊರಿಯೆ ಡನ್ ಕೊರಿಯೆ ಕೊರಿಯೆ ಎಂಚ ಲೈಕ್ ಓಕೆ ಸೂಪರ್ ಸ್ಟಿಕ್ಕರ್ ಲ ಆಪುಂಡ ಸೂಪರ್ ಅಕುಲು ಹೂ ದೆತ್ತೀನಿ ಸೂಪರ್ ಸ್ಟಿಕ್ಕರ್ ದೆತ್ತಿನ ಸುಜಿ ಗುಡ್ ನೈಟ್ಗೆ ಕೋಪ ಸೂಪರ್ ಚಾಟ್ಲ ಸೂಪರ್ ಸ್ಟಿಕ್ಕರ್ಲ ಐಕ್ ಜೀಪಿಡ್ ಮಲ್ತನಾಂಡ್ ಓ ಅಂಚಲು ಉಂಡಾಯ್ತು ಅಂಚಲುಂಡಾ ಸಲ್ಮಾನ್ ಅನಾರಿಯಾ ಅನ್ಸರಿ ಥ್ಯಾಂಕ್ ಯು ಓಕೆ ಓಕೆ ಸೂಪರ್ ಸ್ಟಿಕ್ಕರ್ ದೆತ್ತಿನ 40 ರೂಪಾಯಿ ಥ್ಯಾಂಕ್ ಯು ಹಾಯ್ ಫೇಸ್ ಲೈವ್ ಇಲ್ಲ ಆಯ್ತಾ ಬೇಜಾರು ಮಾಡಬೇಡಿ ಯಾರು ಕೂಡ ನಾಳೆಯಿಂದ ಮಾಡ್ತೇನೆ ಥರ್ಡ್ ಸೂಪರ್ ಆನ್ ಲೈವ್ ಸ್ಟ್ರೀಮ್ ಥ್ಯಾಂಕ್ ಯು ಲೆಟ್ಸ್ ಸೆಲೆಬ್ರೇಷನ್ ಥ್ಯಾಂಕ್ ಯು ಸೋ ಮಚ್ ಟಾರ್ ಏನು ಡಾಲರ್ ಒಂದು ಕಂಪ್ಲೀಟ್ ಬಲ್ಪೆ ಮಾಡಿದ್ದು ಹಾಯ್ ಆರ್ಜೆ ಆರ್ಜೆನಾ ಕೃಷ್ಣಮೂರ್ತಿ ಏರಿಯೇ ಆರ್ಜೆ ಓ ಕಡಲ ಮಗನೆತ್ತಿನ ಕಡಲ ಆರ್ಜಿಗೆ ಏರು ಹಾಯ್ ಪಲ್ನ ಪನ್ನಡುಗೆ ಸಲ್ಮಾನ್ ಅವರೇ ಪ್ಲೀಸ್ ಒಂದು ಲೈಕ್ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ ಎಂತದು ಗೊತ್ತಾಗಿಲ್ಲ ರೆಡ್ ರೆಡ್ ಮುಖ ಎಲ್ಲಿದ್ದೀರಿ ಸಲ್ಮಾನ್ ದಾದ ವಿಶೇಷ ಕೃಷ್ಣಮೂರ್ತಿರಕ್ಕೆ ವಿಶೇಷ ದಾದ ಬಂದದು ಹಾಯ್ ದಾದ ವಿಶೇಷ ಲೈಕ್ ಥ್ಯಾಂಕ್ ಯು ಸಬ್ ಮಾಡಿದೆ ನಾಳೆ ಫೇಸ್ ಲೈವ್ ಮಾಡ್ತೇನೆ ಆಯ್ತಾ ಕಡಲ ಮಗಕ್ಕೆ ನಮಸ್ಕಾರ ನಾಳೆ ಫೇಸ್ ಲೈವ್ ಮಾಡ್ತೇನೆ ಆಯ್ತಾ ಸ್ವಲ್ಪ ಪ್ರಾಬ್ಲಮ್ ಮೂರ್ತಿ ನಮಸ್ತೆ
ಮೂರ್ತೀಸ್ ಇಂದೇ ಆಕ್ಲೇನ ಅಚ್ಚುನಕ್ಲೆಲೆ ತೊಂಬಲೆ ಎಡ್ಡೆ ಬುಂಡಗಲ್ಲ ಪಾತೆರ್ರೆ ಮರ್ಲು ಕಟ್ಟೆರೆ ಒಂಜಿ ಅಚ್ಚುಲ್ನ ಹರ್ಷ ಶೆಟ್ಟಿಲ್ಲ ಅಕಲ ಲೈವ್ ಫ್ರಿಜ್ ಮಾರೆ ಜಿರೇನ ಅಕಲ ಲೈವ್ ಪೋದೆ ಬರ್ಪೆ ಪಂಡ ದೀಪ್ ಈ ಲೈಕ್ ಕೊದು ಸಾಕಸಲಿ ಉಲ್ಲೆಯಾನ್ ಅಕುಲು ಐಟ್ ಉಲ್ಲೆರಾ ಜರ್ಮನಿದೆಟ್ ಉಲ್ಲೆರಾ ಕೋಡೆಲ್ಲ ಬೈಜೆರ್ ಅಕುಲು ಇನಿಲ ಇಜ್ಜೆರ್ ಶೋಭ ಪೋಯಿನ್ನೈ ಶೋಭಾ ಪೋಯಿನಾ ಇತ್ತೆ ಬನ್ನಗ ಒರಾನೆ ಒಂಜಿ 15 ಜನ ಬತ್ತೆರ್ ಮಾರೆ ಖುಷಿಯಾನ್ ನೀನು ಉಲ್ಲೆರ್ ಬಂದದ್ದು ಇಜ್ಜಿ ಊಲುಲ್ಲ ಎರಡೆಗೆ ಬರ್ಪೆರಿತ್ತೆ ಬರ್ಪೆರಿಗೆ ಅಕುಲು ಬತ್ತೆರೆ ಗಮ್ಮತ್ ಪಾತೆರ್ರೆ ಮರ್ಲು ಕಟ್ಟುವೆರ್ ಬರಡ್ ಬರಡ್ ಶೋಭ ಪೋಯಿನೈ ಶೋಭಾ ನಾನೇ ದೇವರೇ ಎರಡೇ ಜನ ನಾನು ಗೇಮ್ ಗೊಬ್ಬೆ ಆನ್ಸರ್ ಪಲ್ ಗೇಮ್ ಗೊಬ್ಬನ ಗೊಂಜಿ ರೆಡ್ಡು ಜನ ಬರ್ತೀರಿ ಬರ್ತಾರಾ ಬರ್ಪೇರಿಗೆ ಆಯ್ತು ಆನ್ಸರ್ ಒಂಜುಂಡು ಬಾಕಿ ಉಂಡು ಒಂದ್ರಂಡ ಒಂದು ಪಲ್ಲೆ 9 ಮತ್ತೆ ಆನ್ಸರ್ 1 ಗೇಮ್ ಪಾಡ್ಲಿಕ್ಕೆ ಬರ್ತೀವಿ ಲಾಸ್ಟ್ ಆನ್ಸರ್ ಪಲ್ಲೆ ಮಾರ್ರೆ ದಾದ ಅಂದು ಲಾಸ್ಟ್ ಒಂದು ಆನ್ಸರ್ ಪಲ್ಲೆ ಹತ್ತು ಇಷ್ಟತ್ತು ತಪ್ಪು ಮತ್ತೆ ಆನ್ಸರ್ ಮತ್ತೆ ಮುಜೆ ಮುಜಾಕ್ಷರ ಟೀ ಉಂಡು ಇದ ಮತ್ತೆ 14 ಸ್ಕ್ರೀನ್ ಶಾಟ್ ಹಾಪುಜಿ ಅಂದ ಶೋಭ ದಾನೆ ತೂಕ ಕೋಪುಂಡು 14 ಮಲ್ತ್ ಅಂಚನೆ ಬರ್ಪುಂಡು ಅಂದೆ ಅದೇ ಶೋಭ ಎಸ್ ಕರೆಕ್ಟ್ ಆನ್ಸರ್ ನೆಕ್ಸ್ಟ್ ಲೆವೆಲ್ ಗೇಮ್ ಪಾಡ್ಲೆ ಆನ್ಸರ್ ಮಲ್ಪುಲೆ ನಿಕ್ ಎಸ್ ಆರ್ಮಿ ಎಸ್
ನಾನೊಂದು ಆನ್ಸರ್ ಪಾಡೋಡು. ಪ್ಲೀಸ್ ಆನ್ಸರ್ ಮಾಡ್ಲಿ. ಏನ್ ಮೈಯತ್ ಅಪ್ಪುಜಿ ನನ್ನ ಒಂಜಿ ಬರೋ ನಲ್ಟಿಗೆ ಬರೋಡು. ಎಸ್ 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 ಎಸ್. ಕಂಗ್ರಾಟ್ಸ್. ಪೇಜ್ ಪೇಜಿ ನೋ ಎಪಿ ಅತ್ತ ಪೆಗ್ ಪೆಗ್ಗಿಲತ್ತು ಪಿಎಜಿ ನಾನಾ ಸ್ಪೆಲ್ಲಿಂಗ್ ಬರೋದು. ಎಸ್ ಕರೆಕ್ಟ್ ಆನ್ಸರ್. ಶೋಭಾ 19 ಬರ್ತದೆ. ಥ್ಯಾಂಕ್ ಯು ಸಿಕ್ಕರ್ಪುಲ್ಲ. ಥ್ಯಾಂಕ್ ಯು ಶೋಭಾ. ಆಂಡ್ ಆಂಡ್ ಇತ್ತ ಕರೆಕ್ಟ್ ಆಂಡ್ ಅವೇನ್ ಚೈನೆ ಶೋಭಾ ಅವೇನ್ ಚೈನಿ ಅನ್ನದಿಗೆಲ್ಲ ಓಪುನ ಇಜ್ಜ ಅಂದು ಚೆಕ್ ಮಾಡ್ತೀನಿ ಪದ್ದರ್ಮ ಪಾಡದ ಬತ್ತನ್ ನನ್ನ ಎಲ್ಲ ದೆಪ್ಪ ಆವೇಶ ದಾದ ಮೋನೇಜ್ ಗೇಮ್ ಆಂಡ ಒಬ್ಬಗ ಬಂದು ಗೇಮ್ ಒಬ್ಬುಂಡು ಒಂದು 6 ಜನ ಬತ್ತೀರಿಯಲ್ಲ ಇವು ಮನಸಾಂಡ ನಾನೊಂಜಿ ಲೈವ್ ಬ್ಲಾಗ್ ಮಾಡ್ಬಿಡು ಪಂಡ ದಾಯಿನಿ ಇಜ್ಜಿಯ ಇಲ್ಲ ಮನ್ಪೊಡುದಿತ್ತೆ ತುಕ ಎಲ್ಲರು ದಿಂಚೆ ಬ್ಲಾಗ್ ಮಾಡ್ತಾರೆ ಕಂಟಿನ್ಯೂ ಮಾಡ್ತಾರೆ ಬಣ್ಣಗ ಒಂದು 15 ಜನ ಬರ್ತೀರಿ ಶೋಭಾ. ಗೊಬ್ಬ ಗೊಬ್ಬ ಪೋಪಿಡಿ ಕೊಂಚ ಒಣ್ಣನ ಪಿಎ ನಡುತ್ತ ಅನ್ಸಜ್ಜಿ ಏನಿಜ್ಜಿ ಇಲ್ಲ ಬರ್ತೇರಿ ಗೇಮ್ ಗೊಬ್ಬನವರ ಬರ್ತೇರಿ. ಎಸ್ ನನಗೇನು ಈಸಿ ಉಂಡು ಗೊಬ್ಬ ಗೊಬ್ಬ ಪೋಪೊಂದು ಬೋರ್ ಹಾಕಿದೆ ಕಾಪು ನೀರು ಮೂರ್ತಿತ್ತೇರು ಇತ್ತ ಬರ್ಪೆಂದು ಪೇರಾಗ್ಲೆಲ್ಲ ತರ್ಪಂಡು ಅಂಜೋಡೆ ಬೋಂಡ ಇತ್ತ ಬರ್ಪೆಂದು
ఒకసారి ఒకసారి ಮೌನ ಬರ್ತಿತ್ತಲ್ಲಿ ಶೋಭಾ ಮೌನ ಬರ್ತಿತ್ತಲ್ಲ ಬರ್ತಾಳೆ ಹಾಯ್ ಬಾರದಕ್ಕ ಬಂಡಾಳ ಎಲ್ಲರಿಲ್ಲ ಬರ್ತಾರೆ ಈಗ ಬನ್ನಿ ಎಲ್ಲ ಉಂಡಿ ಶೋಭಾ ಎಲ್ಲ ಫೇಸ್ ಲೈವ್ ಮಲ್ಪೆ ಶುಕ್ರವಾರ ini tuh lagi jadi general jangan batir game batir ya update aja coba update aja niranjit सीधा हुआ दीदी ये आर ई ये दादा ऐसा दादा కొనసండా ಮೂರ್ತಿ ಅಚ್ಚುನ್ನ ಅರಿತ ಹೋಯರು ಇರಂದಾದ ಗೇಮ್ ಇರಂದಿಜ್ಜರು ಗೇಮು ಅಲ್ಲೇ ವಜ್ರ ಬರ್ತಾನೆ ಆ ನೀರಿಗೆ ವಜ್ರ ಕೊರ್ಪುಜಿ ಮೂರ್ತಿ ಆ ನೀರಿಗೆ ವಜ್ರ ಕೊರ್ಪುಜಿ ಈಗ ಗೊಬ್ಬುದಿ ಜರದೆ ಆನ್ಸರ್ ಪನ್ನಕ್ಲೆ ವಜ್ರ ಕೊರ್ಪ ಗೇಮಿಗೆ ಆಂಟ್ ANT ಏಜಿಯಾ मग दादा मला पुढे सोबत ఎంత మోనేజ్ చేత పుల్ల డ్రెస్ ఛానల్ అయితే మోనేజ్ ఇప్పుడు ఉన్నాడు అయితే ಯಾನಂದದ ಮತ್ತೆ ಮಾತ ಬಂತಿರದ ಗ್ರೀನ್ ಸ್ಕ್ರೀನ್ ಅವು ಏನಿಟ್ಟು ಬರೋಂದಿಜ್ಜ ಅಪ್ಡೇಟ್ ಆಗೋದ ಅದನ್ನ ಅವು ಅಂಡ ನಾನು ದಾದನ ಆನ್ಸರ್ ಪಾಡ ಬಂದಿಲ್ಲ ini goril ada chicken दादा ನಮ್ಮ ಟೀಮೇಟ್ ಮೆಸೇಜ್ ಬರೋದೊಂದು ಕಳಿಸ್ರು ದಾದ ಈ ಸೈಡ್ ಜನ ಸೈಡ್ ಅಲ್ಲಿ ಕೆಳಗೆ ಬನ್ನಿ ಆನ್ಸರ್ ಮಾಡಿ ಪ್ರಿಂಟ್ ಮೂರ್ತಿ పోయి తెలుగు జనం ಉಪ್ಪಾಡ ಜನ ಬರ್ಬೇಕು ದಾದಾಗೆ ಸೋಗ್ತೋ వాయిస్కి ఏముందిచ్చా బ్రేక్ ఉందా బ్రేక్ ఉందా
സൗണ്ട് പറയുന്നുണ്ടാ? వెరీ గుడ్ వజ్ర. ఈ యూస్ యుఎస్సి యుఎస్సి కొంచెం నరమని ఇచ్చి కొంచెం నరమని ఇచ్చి ಜನ ಪರೆಗೋಸ್ಕರ ಗೇಮ್ ಯಾವಾಗ ತಾತ ಯಾವ ತಾತ ಬಗ್ಗೆ Coba. Aku nggak bisa baca dingin aku legit Murti Dewa ayo Dewa tarik ke dia lah ఎంత బాగుంది ಜನ ಪೋಪಿರ್ ಬರ್ತೀರಿ
గంట కూడా కొట్టుకుంటున్నాం. ఒక దాది ఏర్ల ಬರ್ತಿ ಜರ ಬಾತೆ ಜರ ಅದಕ್ಕೆ ಒಂದೇ ಜನ ರೈನ್ ಲೈಕ್ ಜೊಂಜೆ ಲೈಕೊಂಡು ಏನ್ ಬತ್ತಿನಿ ಕೊಂಚ ಅರ್ಧ ಗಂಟೆ ಮನ್ಪೆ ಕಾಲು 30 ನಿಮಿಷ ಆಯ್ನಿ ಶೋಭಾ ಖಾಲಿ 30 ನಿಮಿಷ ಈಜನ ಇತ್ತ ಪೂರ ಬಲ್ತದ ಆತು దాన్ని అభివృద్ధి పొందించా పైజిండు మారే ಹಾಯ್ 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 ಶೋಭಾ ಬೋರ ಅಪ್ಪನದು ಮೌನ ಬರ್ತೀನಿ ಗೊತ್ತುನಾ ಬರ್ತೀನಿ ಬಲ್ತೀನಿ ಬಡ್ಡೆ ಬೆಚ್ಚಬು ನೆಟ್ವರ್ಕ್ ಇದ್ದ ಯಾರಿಲ್ಲ ಯಾರಿಲ್ಲ ಪ್ರಕಾಶ್ ಹಾಯ್ ಹಾಯ್ ಪ್ರಕಾಶ್ ದೇವಾಡಿಗ ಒಬ್ಬ ಪ್ರಕಾಶ್ ಅತ್ ಸಾರಿ ಸಾರಿ ಪ್ರ ಪ್ರಕೃತ ಪ್ರಕೃತ್ ತೆಂಚಿನಪ್ಪದಾರು ಪ್ರಜಾಕ್ತಾ ದೇವ ಪ್ರಜಾವಾಣಿ ಪ್ರಜಾವಾಣಿ ಪ್ರಕೃತ ಪ್ರಜಾಕ್ತಾ ದೇವಾಡಿಗ ಸರಿಯಾ ಪ್ರಜಾಕ್ತ ಓಲೇರ್ ನಿಗಲ ಪೂರ ಕುಟುಂಬದ ಹಾಕಲೇನು ಪೂರ ಒಯ್ತಂಬಲ್ಲ ಅವರ
ಒಂಜಿ ರಿಕ್ಷಾದ ಪುಂಜರೆ ಬೈಜೆ. ಅಯ್ಯೋ ದೇವಾ, ಬತ್ತೆರಾ ಅಂದರ ಬತ್ತಿ. ಪ್ರಜಕ್ತ ಪ್ರಜಕ್ತ ಪ್ರಜಾವಾಣಿ ಗುರ್ಚಿ ಪ್ರಜಾವಾಣಿ ಪನ್ಪವ ಶೋಭಾ ಜನ ಬತ್ತೇರು. ಬಾ ದೇವರೇ. ಎನ್ನ ಮೋನೆ ತೋಜನೆಗ್ ಜನಕುಲು ಬರ್ಪಿನ್ ತೂಪಿನ್ ಪೋಪಿನ್. ಮೆಸೇಜ್ ಪಾಡುಜೆರ್. ಹಾಯ್. ಹಲೋ ಶೋಭಾ. ಒಂಜವೇ ಕೃಷ್ಣಪ್ಪ ಕೃಷ್ಣಪ್ಪ. ಓ ಕೇನುಜ ಯಾನ್ ಪಾತೆರ್ನ ವಾಯ್ಸೆ ಕೇನೊಂದಿಜ್ಜ. ಇಂಚಾರ ಬಲ್ಲಿತ್ತೆರ್ ಇಂಚಾರ ಬಲ್ಲಿತೆಂದು. ಇಂಟರ್ನೆಟ್ ನಾಗರಾಜ್ ಪೂಜಾರಿ ಲೈಕ್ ಥ್ಯಾಂಕ್ ಯು. ದಾದ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡಿ. ಥ್ಯಾಂಕ್ ಯು ನಾಗರಾಜ್. ಕೋಪ ದಾಯ ಕೋಪ ವೈ ಕೋಪ ಕೋಪ ದಾಯಿಗೆ ಏ ಮೂರ್ತಿ. ಮೂರ್ತಿ ಜಿತ್ತೆ ಐತೆ ಕೃಷ್ಣ. ಓಟೆನ್ ಓಕೆ ಕೊಟ್ಟೇನು ಓಕೆ. ದಾದೆ ನಾಗರಾಜ್ ಎಂತ ಪೋತಾರ ಅವಳು ಉಳ್ಳಾರ. ಎಂಚ ಪಟಾಕಿ ಬಿಡೊಂದುಲ್ಲೆರ್ ಎತ್ತೆಲ್ಲ. ಮಲ್ಲ ಜನ ಆಯನ ಏರೆಗ್ ಮೂರ್ತಿಸ್ಗ ಮೂರ್ತಿಗೆ ಮಲ್ಲ ಜನ ಆಂಡಿಗೆ ಮೂರ್ತಿ. ಮೂರ್ತಿ ಇಜ್ಜಿ ಬಲೆ ಪ್ಲೀಸ್ ಓಡಿ ಬರೋಡು. ಓಡಿ ಓಡಿ ಬರೋಡು. ಓಡೆ ಬರಡು ಬನ್ನಿ ಈರೆಂಕ್ ಮೋನೆ ಎಂತ ತೋಜ್ಪಾವು ಜರತೆ ಎಂಕ್ ಪಾಡು ಜರತೆ.
ಕೃಷ್ಣಮೂರ್ತಿ ಬೆಂಗ್ಳೂಡ ದಾಯೆ ಬೆಂಗ್ಳೂರ್ ಗೊತ್ತೀನಿ. ಯಾನ್ ಹೈಡುಡುಲ್ಲ ಎಂಕ್ ದಾಲ ಕೇನುಜಿ ಸೊ ಕಮೆಂಟ್ಸ್ ಪಾಡ್ರೆ ಆಪುಜಿ. ದಾಯೆ ಶೋಭ ಕಮೆಂಟ್ ಪಾಡ್ರೆ ಆಪುಜಿ. ಈತ್ ಶೋಕು ಕೇನೊಂದುಂಡು ಎಂಕ್. ಪ್ರೋಗ್ರಾಮ್ ಉಂಡ ಅಂದೆ. ಒಯ್ತ ಪ್ರೋಗ್ರಾಮ್. ಶೋಭನಕ್ಕೆ ತೋಜುಂಡು ಕೇನುಜ ಆತ್ ಶೋಕ್ ಅರೆ ಕೇನುಡಿಯ. ಬೆಂಗಳೂರು ಪೊನ್ನತಿ ಬ್ಯಾಂಗ್ಳೂರು ಪೊನ್ನನ್ ಮೀಟರ್ ಪೋತೀನಿ ಇರೆ ಬ್ಯಾಂಗ್ಳೂರ್ ಅಲ್ಲ ಅವು. ಆತ್ ದೂರದಲ್ಲ ಬೋಡೆ ಅಂತೀರಾ ಅಂದೆ. ಆತ ದೂರದ ಬೋಡ ಇರೆಗ್ ಪೊನ್ನಾಟ ಪ್ರೋಗ್ರಾಮ್ ಅಂದ ಕೃಷ್ಣ ಗ್ರೇಟ್ ಯೈ. ಓಕೆ ಅಂಚಾಂಡ ಎಂಕ್ ಕೆಬಿ ಕೇನೊಜಿ ತಾರೆ ಸೋಪು ಇಜ್ಜಿ ಆತ್ ಶೋಕ್ ಕೇನೊಂದುಂಡು ಪೂಜೆಗ್ ಪೋತಿನ್ಗೆ ಮೂರ್ತಿ ಯಾನ್ ಪಾತೆರ್ನ ಕೇನುಂಡ ಇಜ್ಜ. ಮೂರ್ತಿ ಯಾನ್ ಪಾತೆರ್ನ ಕೇಂಡ ಇಜ್ಜ. ಓ ಪೂಜೆ ಮೂರ್ತಿ ಕೇನುಂಡ ಇರೆಗ್ ವಾಯ್ಸ್ ಬ್ರೇಕ್ ಆಪುಂಡು ವಾಯ್ಸ್ ಬ್ರೇಕ್ ಆವುಂದುಂಡ. ಯಾನ್ ಒಂಚೂರು ಒತ್ತಿತ್ತ್ಂಡೆ ಇಲ್ಲತ ಅಂಚ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು. ಎಂಕ್ ಯಾಕಂನೆ ಮೂಜಿ ಸರ್ತಿ ಲೈವ್ ಸ್ಟ್ರೀಮ್ ಬತ್ತೆ ಎನ್ನ ಕಟ್ಟೆಂಡ್ ದಾದನ್ ಗೊತ್ತಿಜ್ಜಿ ಕಟ್ಟಾಂಡ ಐಕ್ಯಾನ್ ಒರ ಮನ್ಪುದ ಕುಲ್ಯ ಎಮ್ಮರೆಂಟೆಗ್ ಬತ್ತಿಜ್ಜಿ ಲಾಸ್ಟ್ ದ ಮೂಜಿ ಸರ್ತಿ ಟ್ರೈ ಮನ್ಪುನಗ ಇತ್ತೆ ಬತ್ತಿನ ಎಂಕ್ ಒರ ತಿರ್ಗುಂಡು ಚಕ್ರ ತಿರ್ಗಿಲಕ. ಒಂಜಿ ಗಂಟೆ ಮುಟ ಉಂತುಲೆ ಯಾನ್ ಪಾತೆರ್ನೆಟ ನಲ್ಪತ್ತ ಒರ್ಮ ಸೆಕೆಂಡ್ ಆಯಿನತಿ. ಲಾರ್ಡ್ ಮಲ್ತ ಪೂಜೆಗ ಜಪ ಬೇತ ಪೂಜೆ ದೇವೇರ್ನ ಪೂಜೆ ಪೋತುಂಡು. ಆ ಕುಲ್ಲೆರೆಗ್ ಲಾಡ್ಜ್ ಮಲ್ದಾರ ಅಂದ್ ರೂಮ್ ಮಲ್ತುದು ಕುಲ್ದಿನ ಪೂಜೆ ಪೋವರೆಗ್ ಉಂದು. ಶೋಭನೆ ಕೋರಿಯ ಕಜಿಪು ಓಡೆಗ್ ಬತ್ತಯ ಬಲ್ತಯ ಎಂಕಲ್ನ ಒಂಜಿ ಬೇರಿ ಬೈದ್ಜಿ ಬೇರಿ ಬೇರಿ ಫುಲ್ ಬ್ಯುಸಿಯಾ ಬ್ಯಾಂಗ್ಳೂರು.
ಮೂರ್ತಿ ದಾಯ ಬನ್ನಿ ಪೊನ್ನನೊಟ್ಟು ಬನ್ನಿ ಇದು ಮೂರ್ತಿ పొన్ననట్టు గుప్పుడు పన్నె కంచెకి ఇది ఫోటా అది ప్రసంగ అదే మూర్తి మూర్తి ఫోటా పొన్నులు పదం పోతిని పంపారత ఇక ಸ್ವಲ್ಪ ಇಪ್ಪುನಿ ಬ್ಯಾಂಗ್ಳೂರು ಟೈಮ್ ಇಜ್ಜಾ ಹಾಗೆ ಮೂರ್ತಿ ಪೋಯರಾ ಯಾನ್ ಪೋಪೆ ಬಾಯ್ ಅಂಜು ಬಲ್ಪುನೆ ಮಾರೆ ಇಲ್ಲ ಐಕು ಕೊರಿಯರ ಬನ್ನೆಗೆ ಬಾಯಿಗೆ ಸೋಬರ ಓಕೆ 7 ನಿಮಿಷ ಉಂಡು ಒಂಜಿ ಗಂಟೆ ಮಂತದ ಬೊಡ್ಪೆ ಕೊರತೆ ಕೊರ್ತೆ ಓಕೆ ಓಕೆ ಬಲಿಪುನ್ಗೆ ಬೋರ ಅಂಚ ಗೇಮ್ಗೆ ಬೊಂತೆ ಗೇಮ್ ಗೊಬ್ಬುಂಡಾಡೆಗೆ ಸ್ಟಕ್ ಆಂಡು ಈ ರೀತಿ ಲೋ ವಾಯ್ಸ್ ದೀಂಡ ಜನ ಬರ್ಪುನೆ ಎಂಚ ಓ ಇಜ್ಜೆ ಸೋಬ ನಾಲ್ನದು ಮುಟ್ಟ ಉಂಡಿಯಾ ಇಂದ ಬರ್ತೀನಿ ಗೀತಾ ಪೆಟ್ಟಿಕ ಮಿಲವರ್ನ ಒಟ್ಟಿಗೆ ಬಿಸಿ ಅಂದು ಮೂರ್ತಿ ಗೀತಾ ಬೇರಿ ಆಫ್ಟರ್ ಲೈವ್ ಅವರ ಚೆಕ್ ಮಲ್ಪಿ ಆ ಶೋಭಾ ಗೀತಕ್ಕಾಯ್ ನೈಟ್ ಶೋ ಪಿಕ್ಚರ್ ಉಂಡು ಪೋಯರಿಗೆ ಭಾರತ ದೆಂಗುಲ್ದಿನಿ ಗೀತಾ ಭಾರತ ದೆಂಗುಲ್ ಕುಲ್ದೀನಿ ಗೀತಾ ಪೋಟಿ ದೆಂಗುದು ಕುಲ್ದೀನಿ ಓವಿಯಾ ಗೀತಕ್ಕ ವಾಯ್ಸ್ ಕೇನುಂಡಾ ಸತ್ಯ ಬನ್ನಿ ಗೀತಾ ಈ ದುಂಪಿರದು ಒಡ್ಚಿ ವಾಯ್ಸ್ ಕೇನುಂಡ ಇಜ್ಜ ಸತ್ಯ ಬನ್ ಸೋಭಾ ಗೀತಾ ಏನಂತೂದು ಬನ್ ಸೋಬನ್ ತೂರ್ಜಿ ಅದಂತೂಲ ಅಲ್ಲಿಗೆ ಮಂಡೆಜ್ಜಿ ಅಲ್ಲಿಗೆ ಸೋಬಕ್ ರುಂಡೆಜ್ಜಿ ಎಂಕು ಮೋನೆಜ್ಜಿ ಬನ್ ಸತ್ಯ ಬನ್ ಕೇನುಂಡ ಇಜ್ಜ ಇಜ್ಜಿನ ಬೆರಿ ಪೊಡಿ ಮನ್ಪೆ ನಿಕ್ ಕುವಾಡೆ ಮುರಳಿ ಪುರ ಮನ್ ಲೈವ್ ಬಂದಾಗ ನಿನ್ನಂಚಿತಾನೆ 2-3 ಜನ ಬತ್ತಿತ್ತೀರಿ ಗೀತಾ ಯಾನ್ ಪಂಡೆ ಆ ಓ ಇತ್ತೆ ಗೀತೆ ಇದು ಹೊಡಿತು ಮೊಕಲ ಬೆರ್ಚಿಗಲ್ಲ ಒಂಜಿ ರಡ್ಡ್ ಪೆರ್ಚಿ ಎಡ್ಡೆ ಆತು ಒಟ್ಟಿಗೆ ಗಮ್ಮತ್ ಆತು ಬಿಂಗಿರಿ ಘಟ್ಟನಾಗ ಆದ್ದು ಅಲ್ಲ ಬಿಂಗಿರಿ ಆಯ್ತು 2 ಜನ ಬರ್ತಿದ್ದೇರಿ ಅಚ್ಚುಲ ಹರ್ಷಿತಾ ದೇವಾಡಿಗ ಬಿಂಗಿರಿಯೇ ಹಿಂದಿ ಫಿಲಮ್ಗೆ ಸತ್ಯನಾ ರೆಡ್ ದುರಂಧರ್ 2 ತುಲ ದುರಂಧರ್ 2 ಬಡದಾದ ಪಿಕ್ಚರ್ ಫಿಲ್ಮಾ ಗೀತಾ ಗೋಯಿಂಗ ಕಲ್ತಿರಿ ಮಾರ್ರೆ
ಅವ್ವೆ ಫಿಲ್ಮ್‌ಗು ಪೋಪುನು ಏರ್ ಮಾತ ಮೂರ್ತಿ ಏರ್ ಮಾತ ಪೊನ್ನನ ಒಟ್ಟು ಮೂರ್ತಿ ತೂಪಿರಕ ಇಜ್ಜಾವೆ ಮೂರ್ತಿ ಈ ತೂಪುಲಕ ಇಜ್ಜಿ 15 ಜನಲ್ಲ ಫುಲ್ ಫ್ಯಾಮಿಲಿ పోతినా పాప మారారు ఫ్యామిలీ తోటి పోతిని పొన్నన పని వచ్చి నైట్ జాగ్రత్త ఉంతే ಕತ್ತಲೆ ದಾಲ ತೋಜುಜಿ ಪಾಪ ಮಾರ ಮೂರ್ತಿ ಪಂಡದ ದಿಕ್ಕ ಊರ್ದೇವು ಓ ಮನಿ ಪಂದೆ ಕುಲ್ಲೆ ಓ ಮನಿ ಪಂದೆ ಕುಲ್ಲೆ ಏರೇ ಬಂದು ಮುರಾಡಿ ಬರ ಆ ಕಡಲ ಬಗ್ಗೆ ಬತ್ತಿತ್ತು ಜೀರು ಲೈವ್ಗೂ ಯಾರು ಮುರಾಣಿ ಗರ್ವಾಡು ಟೈಮ್ ಔಟ್ ಕೊಡ್ತೀನಿ అని బై కలుతురు ఒక బత్తిని ఇజ్జి యాంగ 5 మంది ಟೈಮ್ ಮಾಡ್ಕೊದಿತ್ತೆ ಕಾರ್ನರ್ ಸಿಟ್ ಪೋಲ ಓಕೆ ಲಾಸ್ಟ್ ಸಿಟ್ ಓಕೆ ಬೋರ್ಡ್ ಆಶೀರಾ ಐವತ್ತೆಂಟು 40 ఉంది ಕರಿ ಬಸಪ್ಪ ಕರಿ ಬಸಪ್ಪ ಕರಿ ಬಸಪ್ಪ ಕರಿ ಬಸಪ್ಪ ಕರಿಬಸಪ್ಪ ಕರಿಬಸಪ್ಪ ಒಂದು ಲೈಕ್ ಕೊಡಿಯಪ್ಪ ಪ್ಲೀಸ್ ಅಪ್ಪ ಕೃಷ್ಣಮೂರ್ತಿ ಓನ್ಲಿ ಬಾಯ್ಸ್ ಮಾತ್ರ ಒಂದೇ ನೀನ ನಂಬುಜಿ ಓ ಬತ್ತಂಡು ಪೊಂಜೋಲು ಬತ್ತೇರು ಸಾದಿ ಬಿಡ್ಲಿ ಹರ್ಷ ಹರ್ಷದೇವಡಿಗೆ ಪನ್ಪುನಿಯ ಹರ್ಷ ಶೆಟ್ಟಿಂದ ಪನ್ಪುನಿಯ ದಾದ ಗೊತ್ತುಂಡು ಹರ್ಷಿತ ಎಕಡೊಂಜಿ ಗೀತ ಬತ್ತಲ್ ಗೊತ್ತುನ ಅಲ್ಲ ಪೆಟ್ಟು ಕಮ್ಮಿ ಅಲ್ಡ ಪನ್ಪುನು ಒಂಚೂರು ಉಂತು ನಿಕ್ ಜನ ಬರ್ತೀರಿ ಕೆಲವರು 2 ಜನ ಉಲ್ಲ ಅಂದು ಕೃಷ್ಣ ಶೋಭಾ ಕೃಷ್ಣನ ತೆಲಿಕೆ ತುಲಗೆ ಶೋಭಾ ನಮ್ಮ ಕೃಷ್ಣನ ತೆಲಿಕೆ ತುಲಗೆ ಆಹಾ ಏತು ಸೋಕುದ ತೆಲಿಕೆ ಅರ್ಸಿ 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 ಬರೋದು ಕೃಷ್ಣನ ತೆಲಿಕೆ ತುಲ ಪ್ರಜಾವಾಣಿ ಆಯ್ ಪ್ರಜಾವಾಣಿ ಬರ್ತದ ಸೀದಲೆ ಲತಾ ಬರ್ರೆ ಪೋತಿನ ಅದು ಕುಡಂಜಿ ಉಂಡು ಅಚ್ಚು ಭಾರತಕ್ಕ ಮೂರ್ತಿ ಲೈವ್ಗೂ ಬರಚಿ ಪನ್ಪುನಿಯೇ ಆಂಜ ಮೀನ್ ತಿಕ್ಕೋಡು ತಿಕ್ಕುನ ಆರು ಬಟ್ರತ ಮೂರ್ತಿ ಆರ್ನ ಜುಟ್ಟುಡು ಬತ್ತ ತಿಗ್ಗ ಎರಡು ಆಯ್ ಮೊಗಲು ಪೆಟ್ಟು ಕಮ್ಮಿ ಆಗ್ತವ ಮೊಗಲು ಪೆಟ್ಟು ಕಮ್ಮಿ ಆಗ್ತವಾಗೆ ಮೂರ್ತಿ ನಂಬಿಕೆ ದ್ರೋಹಿಯ ಯಾ ಸತ್ಯ ಬನ್ಪ ಕೃಷ್ಣಮೂರ್ತಿ ರೇಗು ಜುಟ್ಟುಂಡ ಮಂಡೆಡು ಜುಟ್ಟುಂಡ ಮಂಡೆಡು ಜುಟ್ಟು ಬತ್ತ ತಿರ್ಗವ ಯಾರ್ ಜುಟ್ಟು ಬತ್ತ ತಿರ್ಗಾಯ್ನೇಟ್ ಅರ್ಶಿನ ಇಲ್ಲ ಬೋದು ಬೂರೋಡು ಜಾಲ್ಡು ಮಾರಿ ಅರ್ಸಿ ಪ್ರಜಾವಾಣಿ ಉಂಟು ಪ್ರಜಾವಾಣಿ ಮೂರ್ತಿ ಅದ ತುಡೆ ಮೂರ್ತಿನ ತುದೆಟ್ ಬುಡೋಡು ಭಾರತಕ್ಕ ಪಟ ಪಟ್ಟಡು ಪಾಡುಂಡ ಆ ಜನ ಅಂದಂದು ಮೂರ್ತಿ ಇಜ್ಜಿ ಕಡಲು ನಡುಕು ಬಂದಕ್ಕೋಡು ಮೂರ್ತಿ ಮಾರಿ ಮರಣಿ ಆಯ್ನಿ ಮೂರ್ತಿ ಅವೇ ಪಂಪರ ತಾರ್ಸಿ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದೊಂದು ಬೇತೆನ್ನೋರ್ಚಿ ಅರ್ಥ ಮನ್ಪುಲ
ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು. ಆ? ಆ, ಮೂರ್ತಿ ಚಿಕ್ಕದಾದರೂ ಗೀತ ಒಲಯ ಬಲಯ ಮುಲ್ತುಲ ನಿನ್ನೆಲ್ಲ ಕಲ್ತಿ ನನ್ನ ಕೆಲವು ಜನ ಬೈದೇರು ಬಲ ಎಡ್ಡೆ ಪುಂಡು ಸುಳ್ಳು ಪನ್ಪುಂಡು ಪೊಂಜ ಬೇರ್ಸಿ ಊಟ ಅಂಡೆ ಆಂಡ್ ಪ್ರಜಾವಾಣಿ ಒನಸ ಅಂಡ್ ಕೊಕ್ಕ ಮೂರ್ತಿನ ಮುಸುಂಟು ತೂತಾರೆ ಬರದಕ್ಕ ಇಜ್ಜಿ ಅಂತ ಜೀ ತೂತನ ಕಲ್ವೆ ಮೂರ್ತಿ ಅವು ಕಲ್ವೆ ಶೋಭಾ ಹರ್ಷ ಹರ್ಷಿ ದಾವತನ ಮೂರ್ತಿ ಮೇರ್ಪ ಕಡಲ ಬಗ್ಗೆ ಪನ್ಪುನು ಮೂರ್ತಿ ಪೊನ್ನ 15 ಜನನು ಪತ್ತೊಂದು ಬೆಂಗಳೂರು ಪೋತಿನಿಗೆ ಆ 15 ಜನ ಆಂಜೋಲ್ನಿಗೆ ಈ ನಂಬೋನ 15 ಜನನು ಪೋತಿನ ವಾ ಮೂರ್ತಿ ಮೂರ್ತಿ ಆಟೋ ಬೇರೆ ಇಜ್ಜಿ ಸೆಲ್ಫಿಗೆ ಬೇರೆ ಮೂರ್ತಿ ಅವಳುಂಡ ಕೂಡ ಪೆರ್ಡೂರ್ದ ಕೆಲ ಕಲ್ವೆನ ಮೂರ್ತಿ ಪೆರಡೂರ್ದ ಕಲ್ವೆನಗೆ ಮೂರ್ತಿ ಯಾರು ಪೆರಡೂರು ಉಡುಪುನ ಮೂರ್ತಿ ಐಕ್ ಅರ್ಚಿ ಇರೇನು ಕಡಲ ದಕ್ಕುವೆ ಅರ್ಚಿನ ಕಡಲ ದಕ್ಕುನ್ಗೆ ಅರ್ಚಿ ನೀ ಪಿಕ್ಚರ್ ಪೋತಿನ್ಗೆ ಮೂರ್ತಿ ಬ್ಯಾಂಗ್ಳೂರ್ ಅವಳ ಮೂಲತ್ ಬ್ಯಾಂಗ್ಳೂರು ಪೋತಿನ್ಗೆ ಪಿಕ್ಚರ್ಗ್ ಆ ಮೂರ್ತಿ ಉಂದ ಊರು ದಕ್ಲೆ ಲಗಾಡಿ ದೆತ್ತೀನಿ ಯಾ ಎಜ್ಜಿನ ಬೆಂಗಳೂರು ದಾಯ ಪೋತಿನ ಪೊನ್ನುಲೆನ ಪದ ಪೋತೀನಿ 15 ಜನನು ಬೊಕ ಕೃಷ್ಣ ಅಂಚನೆತ ಕೃಷ್ಣಗೆ ಏತು ಜನ ಉಳ್ಳೇರು ನಿಂಗೆ ಗೊತ್ತುಂಡ ಐಕೆ ಪುದರ್ತುಲ ಅರ್ಷಿ ಕೃಷ್ಣ ಮೂರ್ತಿ 2 ಜನಲು ಒಟ್ಟಿಗೆ ಇಜ್ಜ ಕೃಷ್ಣ ಮೂರ್ತಿ ಅವು ಈರ್ ಪೋಲೆ ಕಡಲ ಮಗ ಗೋಪ ಕಲ್ವೆ ಅದಯ ಶೋಭಾ ಮುಲ್ತೂಲಯ ಕೃಷ್ಣಮೂರ್ತಿ ಕಣ್ವಿಗೆ ಕಲುವೆ ಮಗೆ ಮೂರ್ತಿ ಅವರ ಅವು ಎಂಚ ಗೊತ್ತಿಯ ಹರ್ಷಿ ಕಲುವೆ ಮಗೆ ಓಡಿಗೆ ಬೋಬಿನಿ ಅತ್ತೆ ಹರ್ಷಿ ಅವು ಕಲುವೆನಾ 15 ಜನ ಪೊನ್ನುಲೇನ್ ಪತ್ತಂ ಪೋತಿನ ಆನುಲೇನ್ ಪತ್ತಂ ಪೋತಿನ ಕೇನ್ಗೆ ಪಂಜವೇ ಅನ್ಬೋಪೆ ಬಾಯ್ ಆಂಜೋಗ ಪೂಜಾವ ಸತ್ಯ ನೀರು ಕಡಲ ಮಗೆ ಹಾಯ್ ಕಡಲ ಮಗೆ ಮಲ್ಪೆದ ಕಡಲದ ನಡುಗುಟ ಇಲ್ಲ ಮಂತ ಗುಲ್ದಿನಿಗೆ ಅಂಚ ಕಡಲದ ಮಗೆ ಕಡಲದ ನೀರು ಪೂರ ಅಮ್ಮ ಬೋಟು ಪೂರ ಅಮ್ಮನಕಲು ಐಕೊಂದ ಅದನ್ನ ಮನ್ಪಾಲ್ ಹಾಲ್ ಬೈದೋಡು ಮೂರ್ತಿ ಬೋಡ ಏನನ್ನು ಲೆಪ್ಪುನ ಇರೆಗ್ ಆ ಮೂರ್ತಿ ಬೋಡ ಏನಲ್ಲ ಲೆಪ್ಪುನ ಇರೆಗ್ ಮದ್ಲೆ ಬೊನ್ನನ ಒಟ್ಟುಗು ಲಾಸ್ಟ್ ಇಟ್ಟು ಕುಲ್ಲೊಡು ಪಿಕ್ಚರ್ ತುಲ ಪಿಕ್ಚರ್ ಬಿದ್ದದಿನಿಗೆ ಮೂರ್ತಿ ಈನಿ ಮಸ್ತ್ ಬಿಸಿ ಇಪ್ಪ ಮೂರ್ತಿ ಮಸ್ತ್ ಬಿಜಿಗೆ ಪಾಪ ಮೂರ್ತಿ ಒಂಜಿ ರೋಸ್ಟ್ ಬಂತ ಬುಡಿಯೇರು ಕೊನ್ನದ ಮಾರನೆ ಅಡ್ಡೆ ನಾನು ಮೂರ್ತಿ ಬೊಳ್ಳಿದನ ಮೂಲೋಲಲ್ಲ ಅಚ್ಚು ಪ್ರಜಕ್ತ ದೇವಾಡಿಗ ಒಂದ್ 15 ಸಾವಿರನ ದಾದ ಪೊನ್ನುಲ ಕೃಷ್ಣಗ್ ಅಂಚ ಮೂರ್ತಿ ಪೊನ್ನು ಮಲ್ಲ ಪಾಪಯ ಅರ್ಚಿ ಯಾನ್ ಪೋಪೆ ಅವ ಬಾಯ್ ಆ ಜನ ಬತ್ತದು ಪನ್ಪಿನಿ ಭಾರತಕ್ಕ ಏನಡ ಭಾರತಕ್ಕ ಲೆತ್ತೊಂದುಲ್ಲೇರು ಬಂದ್ ಎನ್ನ ಮೀದ ಆತಿಜ್ಜಿ ಮೂರ್ತಿನ ಬರಲು ತುದೆ ದಕ್ಕಗ ಅನ್ನಾಂಡು ಬಲಿಪು ಬಲಿಪು ಅಚ್ಚು ನನ ಬರಡು ಒರಟ್ಟೆ ಒರಟೆ ಮೀಲ ಅಂದು ಪೋಯಲ್ಲ ವಾ ನಮ್ಮನ ಕೋಡೆ ಪುರ ದಾನಿ ಬೈಜಾಲ ಕೋಡೆಲ ಇಜ್ಜಾರ್ ನಿಕುಲು ಮುರಲ್ಲ ಇಜ್ಜಾರ್
ಯಾನ್ ನಿನ್ನ ಈ ಬತ್ತಿದ್ದತ್ತ ಆಶಿ ಯಾನ್ ಸಬ್ಸ್ಕ್ರೈಬ್ ಮಲ್ದೆ ಲೈಕ್ ಲ ಕೊರ್ತೆ ಹಾಯ್ ಅರ್ಷಿ ಕಡಲ ಬಗ್ಗೆ ಬನಂದುಲ್ಲೇರು ಹಾಯ್ ಕಡಲೆ ಮಗೆ ಕಡಲ ಮಗೆ ಅಂದೆಕ್ಕ ದಾದಾ ಬೊಕ ವಿಶೇಷ ಕಡಲ್ ಮೀನು ಉಂಡಾ ಕಡಲ್ಡು ಮೀನು ಉಂಡಾಗೆ ಕಡಲ ಮಗ ಈರಿಂಚ ಪಂಡ್ರೆಗ್ ಬಲ್ಯ ಬೇಕು ಓಪ ಇರೆಡ ಕುಸಲಿಗೆ ಓ ಮೂರ್ತಿ ಕೃಷ್ಣ ಹೆಜ್ಜಿ ಹೆಜ್ಜಿ ಕೃಷ್ಣಮೂರ್ತಿ ಕುಸಲಿಗೆ ಬೇಜಾರಂಪೆರಜ್ಜಿ ಮೀನು ಮಸ್ತ್ ಉಂಡು ಬೋಡ ಓಲಿ ಕಡಲ್ಲ ಆಗ್ಯವನ ಅರ್ಷಿ ನೀರ್ದಲೆ ಬೋದ್ ಕನ್ಪನ ಕಡಲೆದ ಮಗನಿಕ್ ಉಡಲ್ದ ಸೊಲ್ಮೆಲು ಅವು ಪದ್ಯ ಇರ್ನ ತೂದು ಬರೆತೀನಿ ಕಡಲ್ದ ಮಗಕ್ ಕಡಲಿದ ಮಗನಿಕ್ ಉಡಲುದ ಸೊಲ್ ಮೇಲು ಅವ್ ಪದ್ಯದ ಕುಸಲ್ ಪಾತ್ರೆಗ್ಲ ಇಜ್ಜಯ ಮಲ್ಲಜ್ಜಿ ಮೂರ್ತಿ ಕೋಪಡು ಕೋಪಡು ಉಗಿಲ್ಲಾಗಿಲೆ ಪಾಪ ಆಜಾರೊಂದು ದಯದಿಕ್ಕುಲು ಈ ನಮ್ಮೆ ರೋಸ್ಟ್ ಮನ್ಪುನು ಕಡೆದು ಎಂಕಲ್ಲ ಶೋಭಾ ಮೇಡಮ್ ಪೋಯಿನ ಅಂದ್ ಪಾಪ ಒನಸ್ ಅಲ್ಲಿಗೆ ಕೇನುಜ್ಗೆ ವಾಯ್ಸ್ ಶೋಭಾ ಬೇರು ಆನಂದಿ ಅಬ್ಬಾ ಗೊತ್ತಜಿ ಆನಂದಿರಾ ರೇಮತ್ ಹಾಯ್ ಕಡಲ್ಗ್ ಯಾನ ನೂಕು ಯಾರ್ಸಿನು ನಮಸ್ಕಾರ ಊಟ ಆಯ್ತಾ ಊಟ ಆಯ್ತು ನಮಸ್ಕಾರ ನಿಮ್ದು ಊಟ ಆಯ್ತರಿ ನಿಮ್ದ ಹೆಸರೆ ಎಂತ ಆನಂದಿ ರಮ್ ರೇಮತ್ತ ಹೌದಾ ಪೋತು ಜೈಡುಡ್ಲೆ ಅಲಯ ತೂಲೆಯ ಶೋಭಾ ಈ ಒಂಜಿ ಈ ಜನನ ಒಂಜಿ ರೋಸ್ಟ್ ಮಂತಿದಿಯೆರ್ ಈ ಜನ ಮಲ್ಲ ಮಾರಿ ಗೊತ್ತಿಜ್ಜ ಬಾರತೆಕ್ಕ ಏರಿಯಾ ಹರ್ಷಿ ಏನ್ ಸಮಾಚಾರ ಆರಾಮ ಎಲ್ರು ಹೌದ್ರಿ ಎಲ್ರೂ ಆರಾಮಾಗಿದ್ದೇವೆ ಆನಂದ್ ಹಿರಿಮಠ್ ಓಕೆ ಓಕೆ ಲೈಕ್ ಡನ್ ಪಿನ್ನ ನಿಮ್ಗೆ ಚಾನಲ್ ಉಂಟಾ ಹಿರಿಮೆಟ್ ಅವರೇ ನಿಮಗೆ ಚಾನಲ್ ಉಂಟಾ ಶೋಭಾ ದಾನೆ ಐಡ್ಡ್ ಮನಿ ಬಂದ ಇಜ್ಜ ಮೌನ ಮೃಧನ ಹೂ ಇದೆ ಹೌದಾ ಓ ಮೂರ್ತಿ ಲಾಗಿಯನ ನೀರಿಗ್ ಪಾಪ ಮೂರ್ತಿ ಅದು ಮಾರ್ರೆ ಆನಂದ್ ಕನೆಕ್ಟ್ ಆಗಿ ಕಮೆಂಟ್ ಹಾಕಿ ರಿಟರ್ನ್ ಮಾಡ್ತೀವಿ ಹೌದೌದು ಆನಂದ್ ಇಲ್ಲಿ ಕಡಲ ಮಗ ಇದ್ದಾರೆ ಅವರಿಗೆ ಕನೆಕ್ಟ್ ಆಗಿ ಹರ್ಷಿತಾ ದೇವಡಿಗ ಅವರಿಗೆ ಕನೆಕ್ಟ್ ಆಗಿ ಮತ್ತೆ ಶೋಭಾ ಕೋಟ್ಯನ ಇದೆ ಅವರಿಗೆ ಕನೆಕ್ಟ್ ಆಗಿ ಮತ್ತೆ ಕೃಷ್ಣಮೂರ್ತಿ 4 ಜನಕ್ಕೆ ಕನೆಕ್ಟ್ ಆಗಿ ನಿಮ್ಗೆ ನಾಲ್ಕು ಸಬ್ ಬರ್ತದೆ ಆಯ್ತಾ ಎಲ್ಲರಿಗೆ ನೀವು ಕನೆಕ್ಟ್ ಆಗುವಾಗ ಒಂದೊಂದು ಕಮೆಂಟ್ ಹಾಕಿ ಆಯ್ತಾ ನೀವ್ ಮಾತಾಡ್ತಿರೋದು ಯಾವ ಭಾಷೆ ನಮ್ಮ ಭಾಷೆ ಇದು ಕರ್ನಾಟಕದ್ದು ತುಳು ಭಾಷೆ ತುಳು ಭಾಷೆ ಆಯ್ತಾ ಆನಂದ್ ಅವರೇ ಕಡಲ ಮಗೆ ಇದ್ದಾರೆಲ್ಲ ಮತ್ತೆ ಕೃಷ್ಣಮೂರ್ತಿ ಮತ್ತೆ ಶೋಭಾ ಕೋಟ್ಯನ್ ಹರ್ಷ ದೇವಡಿಗೆ ಎಲ್ಲರಿಗೂ ಕನೆಕ್ಟ್ ಆಗಿ ಆಯ್ತಾ ನಿಮ್ಗೆ 4 ಸಬ್ ಸಿಗ್ತದೆ ನೀವು ಆದ್ರೆ ನಿಮ್ಗೆ ನಾನು ಬ್ಲೂ ಕೊಡ್ತೇನೆ ಆಯ್ತಾ ಬ್ಳು ಕೊಟ್ಟೆ ಪಲ್ಗೆ ಪಾಪಯ್ಯ ಯಾಲಾಗಿಜಿ ವಿ ಆರ್ ಟಾಲ್ಕಿಂಗ್ ತುಳು ಲಿಪಿ ಕನ್ನಡ ಎಸ್ ಮಲ್ಲೆಜ್ಜಿ ಕಡಲ ಮಗೆ
ಮೂರ್ತಿ ಮೀನಿ ಕಡಲಿಗೆ ಲಾಗಿ ಲಾಗಿಂಡ ಈರು ಸೆರೆತ ಮಿತ್ ಪಾಡೊಡ್ಚಿ ಮೂರ್ತಿಡ್ ಪೋವಡ ಮೂರ್ತಿ ಪಾಪ. ಓಕೆ. ಎಷ್ಟು ಜನಕ್ಕೆ ನೀವು ಕನೆಕ್ಟ್ ಆಗ್ತೀರಲ್ವಾ, ಆವಾಗ ನೀವು ಅವರಿಗೆ ನೀವು ಡನ್ ಅಂತೇಳಿ ಕಮೆಂಟ್ ಹಾಕಿ ಆಯ್ತಾ. ಅರ್ಸಿ ಇರೇನ್ ಮಾರ್ವೆ ತೂಲೆ ಓಲ್ ಗುಜಿರಿಗ ಸೋಬ ಅರ್ಶಿನ್ ಮಾರ್ನುಗೆ ಈ ಜನ ಕೃಷ್ಣಮೂರ್ತಿ ಮಾರುಂಡುಗೆ ಎಡ್ಡೆ ಆಯ್ತಾ. ಥ್ಯಾಂಕ್ ಯು. ವಂಚನೆ ಮಲ್ಪುಗರ್ಷಿ ಹಾವು ಅವ ಅಂಚನೆ ಮಲ್ಪುಗರ್ಷಿ. ಆನಂದ್ ಅವರೇ ಕನೆಕ್ಟ್ ಆಗಿದ್ರಾ ಮಾರ ದಾದ ಕುಸಿದ ಕಿನ್ಯ ಮೂರ್ತಿ ಕೆಜಿಗೆ ಇತ್ತು ಮೂರ್ತಿ ಇತ್ತೆ ಒಟ್ರಾಸಿ ಬ್ಲೂ ಬರ್ಪಾರು ಅತ್ತು ಶೋಭಾ ಆಯ್ಗ ಚಾನಲ್ ಉಂಡ್ಗೆ ಆಯ್ ಕನೆಕ್ಟ್ ಆಪೆಗೆ ಆಯ್ಕೆ ಅತ್ ಕನೆಕ್ಟ್ ಆಪೆಗೆ ಮಾಡರೇಟರ್ ಆಗತಾ ಆನಂದ್ ₹100 ₹100 ಬಾರ್ನಿಗೆ ಕಡಲ ಮಗೆ ಈರು ಕನೆಕ್ಟ್ ಆಲೆ ಎನ್ನ ಲೈವ್ಗು ಕೆಲವು ಉಲ್ಲ ರೋಸ್ಟ್ ಮಲ್ಪುನ ಬಲೆ ಲೈವ್ಗು ಅರ್ಷಿ ಕಡಲ ಮಗ ಕನೆಕ್ಟ್ ಅಲ್ಲವಾ ಆರ್ಲ ಆಪೇರು ಚಾನಲ್ ಉಂಡು ಓಕೆ ಇರ್ನದು ಲೆಕ್ಕಗೆ ತಂಬೆ ಕೊರ್ಪದೆದೊಲ್ಲೆ ಅರ್ಷಿಗೆ ಆತೇನಾ ರೇಟ್ ಇರ್ನುದಾ ₹100 ಇನ್ನ ಚಡ್ಡಿ ಮಾರ್ಲಿ ಮೂರ್ತಿ ಮರಲಿ ಏಪ ಯಾರ್ಸಿ ನಿನ್ನ ಲೈವ್ ಯಾನ್ ಬರ್ಪೆ ನಿನ್ನ ನಿಜ್ಜಿ ನೀ ಪೂರ ರೋಸ್ಟ್ ಮಂದಕ್ವ ಪನ್ ಏಪ ನಿನ್ನ ಲೈವ್ ಮೂರ್ತಿ ಅವೇನಾ ಈ ಲೈವ್ ಗುಂತು ನೆಜ್ಜಿ ಬಲ್ಪುನೇಟು ಒಂಜೆ ನಂಬರ್ ಆ ಜನ ಅತ ಶೋಭಾ ಅರ್ಷಿ ಏತ್ ಗಂಟೆಗೆ ನಿನ್ನ ಲೈವ್ ಅರ್ಸಿ ಸಬ್ ಮಲ್ತೆ ಇಲ್ಲ ಮಲ್ಪು ಓ ದೇವಿ ಹರ್ಷಿತಾ ದೇವಾಡಿಗ ₹25 ಚಡ್ಡಿ ತುಕ್ಕುನ ಎನ್ನ ಲೈವ್ ಏಪ ಬರ್ಪೆ ಪಂದ್ ಎಂಕೇ ಗೊತ್ತುಜಿ ಬಕ್ಕ ಏನ್ ಚೆಯ್ಯ ಲೈವ್ ಮನ್ಪುಂದ ಎನ್ಮನ ಎಂಟ ಬಕ್ಕ ಲೈವ್ ಮನ್ಪೊಚ್ಚಿ ಯಾಳ್ನ ಲೈವ್ ಮನ್ಪು ಈ ಪಗೇಳು ಮನ್ಪು ಯಾನ್ ಬರ್ಪೆ ಬೋರಾನಾಗ ಅಲಾಕೊಂದು ಬರ್ಪುನಿ ಮಂಡೆ ನಿನ್ನ ಬೋರಾನಲ ಕೊಂಬರ್ಪುನಿಗೆ ಆ ಮೂರ್ತಿನ ಒಟ್ಟೆ ಚಡ್ಡಿನ ಏರ್ದತನ್ವಿ ಯಾರ್ ನನ್ನ ಚಡ್ಡಿ ಕದ್ದದು ಮೂರ್ತಿ ಪಂಡ್ರೆ ಆ ಬೆಲ್ಲ ಬಲಾಸಿ ಏರು ದಾಲ ಪಾತೆರಂಡ ತೂಕ ಒಂಜಿಕೈ ಕೆಂಪುದಲ್ಲ ಕಪ್ಪುದಲ್ಲ ಹೊಟ್ಟೆದು ಅದು ಯಾರ್ ಕದ್ದದು ಏಪೊಂಜಿ ಟೈಮ್ ಫಿಕ್ಸ್ ಮನ್ಪಿಯಾ ಹರ್ಷಿ ನಮ್ಮ ಗೀತಾ ಮೇಡಮ್ ಪೋಯಿನತ ಮೂರ್ತಿ ನಿಕುಲ ರೇಟಿ ಇಜ್ಜಿ ನಿನ್ನ ಚಡ್ಡಿಗಿಲಾ ಇಜ್ಜಿ
ಪಾಪ ಕೆಂಪುದೆಲ್ಲ ಬಿಕ್ಕಿ ಬಿಕ್ಕಿದಲ್ಲ ಹೊಟ್ಟೆ ಹೊಟ್ಟೆದು ಅದು ಮೂರ್ತಿದು ಮೂರ್ತಿನ ಚಟ್ಕೊಂಡೆ ಆ ಈ ತೈಡ್ ನಮ್ಮ ಶೋಭ ತೂವಲ್ ಮೋಲು ಪಾತೆರ್ ನಮಸ್ತೆ ನಡುಕಿ ಬರ್ಪು ಜಲಾಲ್ ಬಿಕ್ಕಿನಿ ಚಡ್ಡಿ ಪಾಡು ನಾಯೆ ಯಾರು ಬಾಬಾ ಬಾಯ್ ಆಂಜೋ ಬಾಬಾ ಮಂಡ വെച്ച ಆಂಜೋ ಎನ್ನತ ದಾಯೆ ಅನ್ ಮೊಕ್ಲು ಎಲ್ಲೆತ್ತೇನ ಮಾರಿಲೇನ್ ಪುರ ಅಂದ್ ಆತಾಡ್ಸಿ ದಾಯ ಮೊಕ್ಲೇನ್ ಪುರ ಮಾರಿನ್ ಲೆತ್ತೆರ ಬಂದಾವ್ ಅದ ಮೂರ್ತಿ ಪೋಪೆ ಪೋಪೆ ಬನ್ನದು ಪಿಕ್ಚರ್ ಪೋಪೆ ಬ್ಯಾಂಗ್ಳೂರ್ ಉಳ್ಳೆ 15 ಉಳ್ಳೆರ್ ಬನ್ನದ ಅಂಜೋ ಪೋತಿರೆ ಎಜ್ಜಿ ಮೂರ್ತಿ ಯಾನುಳ್ಳೆ ನಿನ್ನ ಸಪೋರ್ಟುಗು ಅವಡು ಆ ಜನಕ್ ಮಂಡೆ ಬೆಚ್ಚ ಉಗ್ಗೆಲ್ಲ ಆಗ್ಯೋಡು ಯಾರ್ಸಿ ಆ ಜನ ದಾದ ಬಂದನಿಕ್ ಅರ್ಚಿ ನರಳೆ ಪೂಜಿರಿ ಆ ಜನಕ್ ನಾನ ಮಂಡೆ ಬೆಚ್ಚ ವರ್ಸಿ ಮೂರ್ತಿಗಿನ್ನ ಮಂಡೆ ಬೆಚ್ಚ ಮೊಕ್ಲೆಲ್ಲಿ ಎತ್ತ ಬತ್ತಿನಿ ಯಾನು ಪೂರ ಏನನ್ ಪೂರ ಗುದ್ದು ನಕ್ಕೆ ಮಂದಿ ಏರುಂಡು ಉಗ್ಗೆಲ್ದ ನೀರ್ ಹಾಳ ಆಪುಂಡಿಯ ಈಗ ನೀರ್ ಇಜ್ಜಂದ ಸೈಯಂದುಲ್ಲೇರ್ ಜನಕುಲು ನೀರ್ಲಾಗೆರೆ ದೇವರೇ ಶೋಭಾ ಆಯೆ ಕೆದುತ್ತ ನೀರು ಬಿಕ್ಕಿನಿ ಪಾಡುದು ಮಿಯಡ್ ಬಿಕಿನಿ ಪಾಡುದು ಮಿಯಡ ಆಯ್ಕ್ ಮರ್ದ್ ಪಾಡ್ದೆಲ ನೀರ್ ಕ್ಲೀನ್ ಆವಂದ್ ಓ ಐಕ್ ನೀರ್ಗ್ ಮರ್ದ್ ಪಾಡ್ನಲ ಕ್ಲೀನ್ ಆವಂದ್ ಓ ದೇವಿ ಅರ್ಚಿ ನನ ಇರೆಲ್ಲೆಪು ಎಲ್ಲೆ ಲೈವ್ಗ್ ಬರ್ಪೆ ಅಬ್ಬಾ ಇಜಿಂದ ಯಬ್ಬಾ ದಾದಿಯವು ಕೋಮನ ಬಾಳುಡ್ಗೆ ಮರ್ಲ್ ನಿಕರೆಗ್ ಬಾಲೆ ಬಾಲೆ ನಾಯಿ ಬುಡೊಡೆ ದಾದಯಾ ಭಾರತಕ್ಕೆ ಉಂಡರಿ ಆ ಯಾನ್ ಉಂಡೆಯ ಎಂಕಿನಿ ಕೊಕ್ಕ ಶೋಭಾ ಶೋಭಾ ಇಲ್ಲ ಶೋಭಾ ಇಲ್ಲ ಶೋಭಾ ಇಲ್ಲ ನಮ್ಮಂಜಿ ವನಿತಾ ಮೇಡಮ್ ಇತ್ತೆರ್ ವನಿತಾ ಮೇಡಮ್ ಇಜ್ಜೆರ್ ಗೀತಾ ಮೇಡಮ್ ಇತ್ತೆರ್ ಆರ್ಲ ಇಜ್ಜೆರ್ ಅಜ್ಜಿ ಇತ್ತೆರ್ ಅಜ್ಜಿಲ ಇಜ್ಜಿ ಮಂಡೆ ಪಾಡು ನಾತ್ ದಮ್ಮುಂಡ ಮಂಡೆಗ್ ಪಾಡ್ನದ್ ದಮ್ಮುಂಡ ಓ ಕೊಕ್ಕನ ಎಂಕ ಕೊಕ್ಕ ರಸ ಬೊಕ ಕೊಕ್ಕದ ಎಡ್ಡೆ ಮುಂಚಿದ ಅಡೆಗೆ ಒಂಜಿ ಗ್ರೇವಿ ಮಂತೆ ಐತಾರ ಅದು ಕೊಕ್ಕ ಮಂತಿನಿ ಬೊಕ ಮೀನ್ ಇಜ್ಜೆತ ಯಾನ್ ಪೋಪೆ ಫಿಲಿಮ್ಗ್ ಪೋಪೆ 10 ಗಂಟೆಗೆ ಫಿಲ್ಮ್ ಏರ್ ದೀತಿ ನೈಟ್ ಇನ್ನ ಟೈಮಿಂಗ್ ಚೇಂಜ್ ಮಲ್ಪೊಡು ಮಾತ ಇತ್ ಲೈವ್ ಬೊಕ್ಕ ಓಡೆಗ್ ಬರ್ಪೀನಿ ಅಂದೆ ಅರ್ಷಿ ಇಂಕ್ ಟೈಮಿಂಗ್ ಜನ ಬರ್ಪುಜೆರಿಯ ಬೇಗಲ ಮಂತ್ 7 ಗಂಟೆಗ್ಲ ಮಂತ್ ತೂವೆಯ ಜನ ಬರ್ಪುಜೆರ್ 7 ಗಂಟೆಗ್
ಎಂಕಿ ನಿನ್ನಲ್ಲ ಇವೆ ಅಪ್ಪ ಮಧ್ಯಾಹ್ನ ಉಪ್ಪುನ ನೈಟ್ ಉಪ್ಪುನ. ನನ್ನ ಶಾಲೆ ರಜೆ ಆಯ್ತ ಅಂಚೆ ಬೇಗ ಬರ್ವೇರತ್ತಲ್ಲ ಇವುಗು. ಅರ್ಶಿನ ಓಲು ಉಡುಪಿಡು. ಉಡುಪಿಡು ಒಲ್ಪ. ಕೊಂಚವೇ ಗುಡ್ ನೈಟ್ ಜಪ್ಪುನ ಮೂರ್ತಿ. ಮೂರ್ತಿ ಜಪ್ಪುನ ಬಾಯ್. ಹರ್ಷಿ ಗುಡ್ ನೈಟ್. ಮಾರುತೆಕ್ಕ ಮೂರ್ತಿ ಗುಡ್ ನೈಟ್ ಬಂದ್ ಬೇತಲ ಪೋಪಿನಿಯೇ. ಅಂದ ಅಂದ ಗೊತ್ತುನ ಎಂಕ್ ಓ ಮರ್ಲ ಉಂತು. ಎಂಗ್ ಗೊತ್ತುಂಡು ಆಜ ನಾಮೆಕ್ಲ ಆಗಿ ಕಡಲ ಮಗ ಬಾಯ್. ಎಂಗ್ ಗೊತ್ತುಂಡು ಆ ಜನ ಬಲ್ಪುನ ಪೂರ ಗೊತ್ತುಂಡು ಎಂಕ್. ಆರ್ ಜರ್ಮನಿ ಬಂಡ ಏರ್ ಅಲ್ಪ ಜರ್ಮನಿದ ಲೈವ್ ಉಪ್ಪುಂಡು ಆರು. ಜರ್ಮನಿದರ ಪಂಡ ಏರು ಅದ್ನ ಪುದರ್ ದಾದ. ಜರ್ಮನಿ ಮೂಲ ಅರ್ಷಿತನಾ. ಕುಡಂಜಿಂಡ ಅಲ್ಪ ಹರ್ಷಿತ. ಅಸ್ಮಿತ್ ಅಸ್ಮಿತ್. ರೇಷ್ಮನಾ ಅವ್ ಜರ್ಮನಿದ. ನಾನ್ ಮೇರ್ ಬರ್ದೇನಿನಿ ಅಸ್ಮಿ ಅಸ್ಮಿತ್. ಅಲ್ಲ ಉಡುಪಿದಾದ್ ಅಲ್ ನೆಂಟುಪ್ಪುನ್ ದೂರ ಉಪ್ಪುನತ. ಓ ರೇಷ್ಮಾ ಗೊತ್ತಂದ್ ಗೊತ್ತಂದ್ ಮೇರ್ನ ಉಮೇಶನ ಲೈವ್ಗ್ ಬರ್ಪಲ್. ನಮ್ಮ ಉಮೇಶ್ ಗೌಡ ಉಮೇಶೆ. ಆಯನ ಲವರ್ ಉಳ್ಳೋರು. ಉಳ್ಳಾಲಂದ ಐಕ್ ಬಲಿಪುನು. ಲಾಸ್ಟ್ ಸೀಟ್ ಬುಕ್ ಮಲ್ತೆ. ಮಸ್ತ್ ಚಾಲುಲ್ಲೆ. ಹಾ ಅರೆ ಅಂದ್ ಅಂದ್ ಈ ಉಮೇಶನ್ ಲೈವ್ ಪೋಪನ. ಯಾನ್ ಪೋನ್ ಇತ್ತೆಯ ಉಮೇಶನ್ನ ಲೈವ್ ಬರ್ಪುಜೈ ಲೈವ್ ಪೋಪುನೆ ಹೆಜ್ಜಿ. ಬರೊಂದಿತ್ತೆ ಉಮೇಶೆ ಫಸ್ಟ್‌ಡ್ ಯಾನ್ ಟುಗೆದರ್ ಲೈವ್ ಪಾಡ್ವೆತ ಅಪ ಬರ್ಪೆ. ಅಸ್ಟೆ ಟುಗೆದರ್ ಲೈವ್ ಪಾಡುವ ಬರ್ಪನ ಇತ್ತತ್ತ್ ಎಲಂಜಿ. ಶೋಭ ಮಾತ ಬರ್ಪಾಲ್. ಪೋಲೆ ಸೆಲ್ಫಿಗೆಪ್ಲೆ ಕೊರ್ತಾಂಡು. ಅತ್ತೆ ಹರ್ಷಿ ಮೇರ್ನ ಗುರ್ತುಂಡ. ಮೂರ್ತಿನ ಗುರ್ತುಂಡ. ಸೋಮ ಪೋಯಿ. ಕತ್ತಲೆಗ್ ಕತ್ತಲೆಗ್ ಒಲ್ತು ಸೆಲ್ಫ್ ದೆವ್ಗೆಪ್ಪುನು. ಆಯೆ ಟಾರ್ಚ್ ಪಾಡ್ದ್ ದೆಪ್ಪೆ. ಉಮೇಶೆನ್ ನೀ ತೂಯಿನಿ ಜನನ್. ರೇಷ್ಮಕ್ಕನ ಲೈವ್ ಅಂದ ಲೈವ್ ಕೇಂದಿ ಜನ. ಇಜ್ಜಿ ಗುರ್ತ ಇಜ್ಜಿ ಇಜ್ಜಾ. ಯಾನಲ ಗುರ್ತೊಂದು ನಿನ್ನೆ ಮೂರ್ತಿ. ಆ ಫಿಶ್ ಕನೆಕ್ಟ್ ಉಂಡತ. ಫ್ಲಾಶ್ ಫ್ಲಾಶ್ ಕನೆಕ್ಟ್ ಉಂಡತ. ಅಂದ್ಗೆ. ಪಂಡೆರ್ ಲೈವ್ಗ್ ಬಲಾಪಂದ್. ಆಯ್ನೆಡ್ ಜನ ಕಮ್ಮಿಯಾ ಪೋಪುನೆಗ್. ಆಯ್ನೆಕ್ ಜನ ಕಮ್ಮಿ. ಆಯ್ ಫಸ್ಟ್ ಮೂಜಿ ಗಂಟೆ ಲೈವ್ ಮಲ್ತೊಂದಿತ್ತೆ ಯಾನ್ ಪನ್ನಿನಿ. ಮೂಜಿ ಗಂಟೆ ಮನ್ಪುಜಿ ಆಜಿ ಗಂಟೆ ಇತ್ತೆಂಚೂರು ಜನ ಬರ್ಪೇರ್. ಎಂಕ್ ತರೆ ಬೇಲೆ ಸುರಾಂಡ್. ಕತ್ತಲೆ ಅಂತೆ ಜಾಗ್ರತೆ ಮೂರ್ತಿ. ಜಾಗ್ರತೆ ಪಿಕ್ ದೆಪ್ಪನಗ ಬರಿ ತಗುಲು ಬಲಿಪೇರು.
ಪಾಪ ಜನ ಮಂಡೆ ಬೆಚ್ಚಾವಿದ್ದು ತರಬೇನ ಮತ್ತೆ ತರಬೇನ ಶೋಭಾ ಪೋಯಿನೇನಾ ಮುನ್ನರೆ ತರಬೇನೆ ಎಡ್ಡೆ ಮರ್ದು ಕೂಡ ಯಾರು ಓದು ಜಾವೆ ತೂಪು ನಾಲ್ಕು ಓದುವೆ ಮೂರ್ತಿ ಬೋಂಡು ಬಟ್ಟಲು ದೆಕ್ಕೆರೆಲ್ಲ ಇಜ್ಜ ಬಾರದಕ್ಕ ಕೇನಿ ಸೌಂಡ್ ಇಜ್ಜಿ ಏರ್ನಲ್ಲ ಮಣಿಪುರ ಇಜ್ಜಿ ಬಟ್ಟಲು ದೆಕ್ಕಿರ ಸೌಂಡ್ ಆತಜಿ ಎಂಕಲ್ಲ ಶೋಭಲ ಅಂಚನೆ ಬನ್ಪಿನಿ ಲೈವ್ ಬಂದಾಗ ಅಲ್ಲೆತ್ತನ ಮೇಲೆ ಒನ ಏನು ಒನಸಲ ಮನ್ಪೆರಜ್ಜ ಬಟ್ಟೆಲ್ಲ ತೆಕ್ಕರಜ್ಜ ಕೈ ತೆಕ್ಕರ್ಜ ಬಟ್ಟಲು ತೆಕ್ಕುನ ಬೊರ್ಚರ್ಸಿ ನಕ್ಕ ನಾಂಡು ಬಟ್ಟಲ್ನ ಅವದಕ್ಕೂ ಜೀರ್ ನಕ್ಕಲೆ ಬಲೆ ಬರ್ತಿ ಸಿಕ್ಕನ ಗಟ್ಟಿ ಕಟ್ಟನು ಬಟ್ಟಲು ದೆಕ್ಕುನ ಬೊರ್ಚಿ ಆರು ಮೂರ್ತಿ ಮೂರ್ತಿ ನಕ್ಕುವೆರಿಗೆ ಅವದಕ್ಕೂ ಜೀರ್ ನಕ್ಕಲೆ ಬಲೆ ಬರ್ತಿ ವಾಸನೆ ತೂರ್ಚಿ ತರೆ ತಿರ್ಗುಂಡು ತರೆ ತಿರ್ಗಿದ್ದು ಬೂರ್ವ ಕುಡುಂಜಿ ಬೇಲೆ ಬೊಕ್ಕ ಮೂರ್ತಿ ಓದು ಜೋ ಮೂರ್ತಿ ಬಿಚ್ಚ
ಧನಂಜಿ ಜಗದೀಶ್ ಜಗ್ಗು ಹಾಯ್ ಜಗ್ಗುದಾದ ಒಂಜಿ ಲೈಕ್ ಕೊಡ್ಲಿ ಎಂಕ್ ಕಾಲ್ ಬರೊಂದು ಉಂಡು ಬಾಯ್ ಪೋಪೆ ಆವ ಕಾಲ್ ಪಾತೆಲ್ಲೆ ಮ್ಯಾಮ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಗುಡ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಲೈಕ್ ಕೊರ್ಲೇವೆ ಹರ್ಷಿ ಬಾಯ್ ಲೈಕ್ ಕೊರಿಯ ಮ್ಯಾಮ್ ಥ್ಯಾಂಕ್ ಯು ಜಗ್ಗು ಜಗ್ಗು ದಾದ ಕೃಷ್ಣಮೂರ್ತಿ ಬಾಲ್ಪುನ್ಗೆ ಬರಿ ಪುನು ಕುಕ್ಕೇಲಿ ಭಾರತಕ್ಕ ಗುಡ್ ನೈಟ್ ಅಮ್ಮೇರು ನೆರೊಂದುಲ್ಲೇರು ಏರೆಗ್ ಎನ್ನ ಮ್ಯಾಮ್ ಲೈಕ್ ಕೊರುಂಡ ಮಸ್ತಿ ಹ್ಯಾಪಿ ಅದು ಉಪ್ಪೇರು ಅಂಚ ಯಾನ್ ಲೈಕ್ ಕೊರ್ದು ಗುಡ್ ನೈಟ್ ಮಲ್ಪುನು ಥ್ಯಾಂಕ್ ಯು ಜಗುದಾದ ಥ್ಯಾಂಕ್ಸ್ ಅವೇ ಅಮ್ಮೇರು ಬಾಯ್ ಬರ್ ಚಂದ್ರಕಾಂತ್ ಹಾಯ್ ಪ್ಲೀಸ್ ಲೈಕ್ ಕೊಡಿ ಆಯ್ತಾ ಎಂಕೆ ಗೊತ್ತಾಯ್ ಜನಿಕ್ ಮೊಬೈಲ್ ಏರ ಬಂದು ಓ ಅಂಚ ನಾನು ಇರ್ಪುನಿ ಓಕೆ ಮ್ಯಾಮ್ ಗುಡ್ ನೈಟ್ ಓಕೆ ಜಗ್ಗುದಾದ ಗುಡ್ ನೈಟ್ ಬಾಯ್ ಊಟ ಆಯ್ತು ನಿಮ್ದಾಯ್ತಾ ಲೈಕ್ ಕೊಡಿ ಆಯ್ತಾ ಲೈಕ್ ಇಲ್ಲ ಅಮ್ಮೇರು ಬೊಕ್ಕ ದೊಂಕೆ ಬೇಗ ಮೊಬೈಲ್ ಇಲ್ಲ ಬರತೆಕ್ಕ ಮೂರ್ತಿ ಮಮತಾ ಪಂದು ಒತ್ತಿನ ಲೈವ್ಡು ಉಲ್ಲೇರಿಗೆ ಸುದ್ದಿ ದಿಕ್ಕಿಂಡು ಓ ಅಚ್ಚ ಮೈಸೂರು ಪಾಡ್ಲಿ ಹಾಜರ್ನಕ್ ಅಡపోతుందా ಮಮತನಲ್ಲ ಇವು ಗೊತ್ತುನಾ ನಾ ಬಕಂಜಿ ಮಮತತ್ಯ ಕುಡಲ್ತಿ ಉಳ್ಳಲಿಯಾ ಎಂಚಿನ ಡಿಸಿ ಅಲ್ಲ ಪುದರ್ ಉಂಡತ ಬಿಎಸ್ಸಿ ದಾದ ನೋಡ್ತಿಲ್ಲ ಅಲ್ಲ ಅಲ್ಲರ ಓಪನ ಜನ ಕೂಡ ಬಂದ್ಬಿಡು ಹೆಂಗ್ ಕಾಲ್ ಬರೋದು ಬೋಬಿ ನಿಂದು ಮೂರ್ತಿ
మూర్తి తిరిగందే ఇప్పుడు కవిదత్తావు అందు ಕಮ್ಮಿದ ಮೂರ್ತಿ ಕೃಷ್ಣತ್ತವು ಅದು ಸೋಂಟೆಡು ಬಾಡುಗೆ ಕೇನ್ ಅರ್ಸಿ ಬತ್ತನ ಮಮತಾ ನಾಡೆ ಬೋದು ಬತ್ತಾರ ಅಂತ ಕಾಲ್ ಮಲ್ಪ ಏರ್ನಲ್ಲ ಇವಳುಲ್ಲ ಬಂದು ಮಮತಾಗೆ ಮಮತಾ ಅಲ್ಲ ಬರ್ತೀನಿ ಅರ್ಸಿ ನನ್ನ ಮಂಡೆಗೆ ಪಾಡೋಡು ಕುಡುಂಜಿಲೆಲ್ಲ ಇರ್ತಾರಿಗೆ ಪಾಗರಲ್ಲ ಇರ್ತಾರಿಗೆ ಮೂರ್ತಿ ಮೂರ್ತಿ ಪಾಗರಲಾಗಿ ಇರ್ತಾರಿಗೆ ಫುಲ್ಲನಾ பொண்ணுங்க ಬೇಗ ಬಲಿಪ್ಪುವ ಮೂರ್ತಿ ಬಲ ಮಗ ಆಂಡ ಅವಳು ನೇಲ್ದು ಮೂರ್ತಿ ಲೇಪುಳ ಬಲ ಮಗ ಅರ್ಸಿ ಇಂಚ ಮಲ್ಪರೆಗೆ ಬಲ್ಯ ಅವ ನೇಲ್ದು ಬೇಗ ಒಬ್ಬಗೆ ಮೂರ್ತಿ ನಮ್ಮಡನ ಮೂರ್ತಿ ಏನು ಬಾಗರ್ಲಾಗಿರ್ತಾರಿಗೆ ಇನ್ನ ಅಜ್ಜಿಯರು ನೇಲು ಆರ್ ನೇಲ್ದು ಬಿತ್ತು ಬೋತೇರು ಅಜ್ಜಿ ನಡೆ ಮೂರ್ತಿಗೆ ಬಾಂಡೆ ಬರದಕ್ಕ ಬದಕ್ಕೆಲ್ಲ ವೈಕ್ ಜಂಪಾಪ போயிட்டு பாருடைய ಐಕೆ ಪನ್ಪಿನಿ ಮೂರ್ತಿ ದೇವಿನ ಎದುರು ಪಾಡೊಂಡ್ರೆ ಬಲ್ಲಿ ಇಂದು ಆಯನ ಯಾನಿರೇ ಪಾಡುವರ್ಸಿ
ತ್ರಿಶೂಲದ ಪಾಡೆ ಮೂರ್ತಿ. ತ್ರಿಶೂಲದ ಪಾಡು ಅಲ್ಲಿಗೆ. ಅವು ದೇವಿ ಅರಸಿ ಅಡ್ಡಬುರಿಯ. ಮೂರ್ತಿಗೆ ಮಾರ್ಲಿ ಬಂದು ಈ ಜನಕ್ಲ ಮಾರ್ಲಿ. ಅಡ್ಡಬುರ ಚುದ್ದ ಬುರ್ಲೆ. ಮೂರ್ತಿ ಮಟನ್ ಬಿರಿಯಾನಿ ತಿಂಡನ ಅದರ ಭಟ್ರು ಮಾರ್ರೆ ವಿಮಲ್ ಗೌಡ. ಆ ಜನ ಭಟ್ರು ಭಟ್ರು ಅಜ್ಜೆ ಪೂಜಾ ಬೊಚ್ಚಿಗೆ. ಬ್ರಹ್ಮವ RMD. ಓ ಉಡಬುರ್ಚಿ. ಮೂರ್ತಿ ಪಾಡು ಪಾಡು ಮಗರಿ ದಾದಯೋ ಮಗರಿ. ಗುಡ್ ನೈಟ್ ಬಾರದಕ್ಕ. ಹಾವು ದೇವಿ ಹರ್ಷಿ. ಗುಡ್ ನೈಟ್ ಹರ್ಷಿ. ಗುಡ್ ನೈಟ್ ಹರ್ಷಿಗೆ. ಓಕೆ ಓಕೆ ಅಂಜನ ಮಾತಿರಲ್ಲ. ಗುಡ್ ನೈಟ್. ಮೂರ್ತಿ ಗುಡ್ ನೈಟ್. ಹರ್ಷಿ ಗುಡ್ ನೈಟ್ ಬಾಯ್. ಕಡಲ ಮಗೇಕ್ಲಾ ಗುಡ್ ನೈಟ್. ಅಂಚನೆ ಶೋಭಾ ಗುಡ್ ನೈಟ್ ಆಲ್. ಶೋಭಾ ಗುಡ್ ನೈಟ್ ಯಾ. ಐಡಿಡುಲ್ಲನಾ ಗುಡ್ ನೈಟ್ ಬಾಯ್. ನಾನು ಸರಿ ಇಟ್ಟವ್ರೆ ಫೇಸ್ ಲೈವ್ ಮಾಡ್ಕೊಂಡಾಗ ಕರೆಕ್ಟ್ ದಿಕ್ಕಗಾವ ಶೋಭಾ. ಬಾಯ್ ಬಾಯ್ ಮಾತಾಡಿಲ್ಲ.